कविं कवीनामुपमश्रवस्तमं ज्येष्ठराजं ब्रह्मणां ब्रह्मणस्पद आनः शृण्वन्नोदिभिः सीदसादनम्। ॐ गणानां त्वा गणपति ಹರಿ ಓಂ. ಸಮಸ್ತ ತುಳುವಪ್ಪ ಬಾಲಿಗೆ ಅಂಚನೆ ಐಲೇಸದ ತಂಡೋಗು ಎನ್ನ ಸೊಲ್ಮೆಲು. ಇನಿ ನಂಕ್ ತುಳುವೆರೆಗ್ ಬಾರಿ ಒಂಜಿ ಐಸರದ ದಿನ. ಒಂಜಿ ಕಡೆಟ್ ತುಳು ಭಾಷೆ ನಮ್ಮ ಸಂವಿಧಾನದ ಎಡ್ಮನೆ ಪರಿಚಯದకు ಸೇರುಡು ಪನ್ಪಿನ ವಿಷಯೋಡು ಲೋಕದ ನಾನಾ ಮೂಲೆಡ್ದು ಅಭಿಯಾನ ನಡತೊಂದು ತಂಡ, ನಮ್ಮೊಂಜಿ ಕಡೆಟ್ ತುಳು ಭಾಷೆಡ್ ನಮ್ಮ ಪವಿತ್ರವಾಯಿನ ಭಗವದ್ಗೀತೆಯನ್ನು ಐತ ಪಾರಾಯಣ ನನ್ನ ಬರ್ಪಿನ 7 ದಿನದ ಒಂದು ಸಪ್ತಾಹ ಇನ್ನು ಶುರು ಆವರ ಉಂಟು. ಆ ಉದಿಪನದ ಮುತಾಲಿಕೆ ನಮ್ಮಾರೆ ಆಯಿನ ನಮ್ಮ ಮೋಕೆದ ಸರ್ವೋತ್ತಮಣ್ಣೆ ಇನ್ನು ಬೈಯಾಗಿ ಮಲ್ತೊಂದುಲ್ಲೇರು. ನಮ್ಮ ಮಾತ ತುಳುವೇರ್ಲ ಈ ಒಂಜಿ ಮಹಾ ಕಾರ್ಯ, ಮಹಾ ಒಂಜಿ ಯಜ್ಞ ಕಾರ್ಯ ಉಂದು. ನೆಕ್ ಪಾಲ್ಗೊಳ್ದು, ಪ್ರತಿದಿನ ಪಾಲ್ಗೊಳ್ದು, ಈ ಭಗವದ್ಗೀತೆದ ನಮ್ಮ ತಿರ್ಲಿನ ಮಾತೆರ ನಮ್ಮ ಉಡಲಿಗೆ ಮುಟ್ಟು ಲೆಕ್ಕ ಗೆತೊನೊಂದು, ನಮ್ಮ ಮಾತೆರೆಗ್ಲ ಆ ಪರಮಾತ್ಮ ಶ್ರೀಕೃಷ್ಣ ಪರಮಾತ್ಮೆ ನೆಡ್ದು ಅರ್ನ ಅನುಗ್ರಹ ಉಪ್ಪಡು, ಈ ಒಂಜಿ ಮಹಾಮಾರಿಡ್ದು ನಮ್ಮನ್ನ ಮಾತೆರ ದೂರ ಕೊಂಪಾಡು ಪನ್ಪಿನಂಚಿನ ಒಂಜಿ ಪ್ರಾರ್ಥನೆಲ್ಲ ನೆಟ್ಟು ಮಲ್ಪುನಂಚಿನ ಒಂಜಿ ಸದಾವಕಾಶ ನಂಗೆ ಮಾತೆರೆಗ್ಲ. ನಿನ್ನೆ ಆಯೋಜಿಸನಂಚಿನ ಮಾತ ತುಳುಲೇಸದ ತಂಡದಗಲಿಗೂ ಕುಡರ ಅಭಿನಂದನೆ ಬಕ್ಕ ಸೋಲೋಯ್ತು ಸೊಲ್ಮೇಲಿನ ಸನ್ನೋನ್ವೆ.